ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಯೂಟ್ಯೂಬ್ ಚಾನಲ್. ಏರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪಂತ ವೀಡಿಯೋಸ್ ತೊಂದಿಲ್ಲ ಮಾತಿಲ್ಲ ಸಬ್ಸ್ಕ್ರೈಬ್ ಮಲ್ತು ವೀಡಿಯೋ ತೋಲೆ ಪಂದಕ್ಕೆ ಏನಂದಿಲ್ಲ ಇನಿ ನಮ್ಮ ಪುಲ್ಲೆಕಾಂಡೆ ಲಕ್ಕದ ದುಬೈದ ಒಂಜಿ ಮಾರ್ನಿಂಗ್ ವ್ಯೂ ತೂಕ ಅಂದ ಬೈದ ಸೊ ತೂಲೆ ಪುಲ್ಲೆಕಾಂಡೆನೆ ಕ್ಯಾಬ್ ಮಾತ ಅಂಚಿಂಚಿ ಪೋಯಾರ ಶುರುವಾಪುಂಡು ಮುಲ್ಪ ಕಣ್ಣಿಗೆ ತುಯ್ಯರ ತಿಕ್ಕುನ್ನೇ ಕ್ಯಾಬ್ ಆ ನಮ್ನೆ ಉಂಡು ಭೂಮಿ ಮುಲ್ಬೈತ ಗಂಟೆ 5:45 ಆತುಂಡು 5:45 ಆಂಡಲ ಮುಲ್ಪದ ವ್ಯೂ ಏನು ಚೆಪ್ಪುಂತುಲೆ 7 ಗಂಟೆ ಎಲ್ಲ ಕೆಪ್ಪುಂಡು ದುಬೈದ ವ್ಯೂ ಕಾಂಡೆದ ಸೊ ತೂಲೆ ಕಾಂಡೆ ಲಕ್ಕದ ಚಾ ಬರ್ಕ ಅಂದ ವೈದೀನಿ ಚಾ ಪೂರ ಪರ್ದ ಆತಂಡು ಅಂಚ ನನ್ನ ಐತೆ ಪಿದಡ್ಗ ಅಂದುಲ್ಲ ರೂಮ್ ದಾಡೆ ಸೊ ನನ್ನೈತೆ ಪೋಪಿನಿ ರೂಮ್ ದಾಡೆ ಕಾಂಡೆದ ಲಾಗ್ ಮುಗಿಪುಗ ಅಂದು ಪಂದ್ ಎಣ್ಣಿನಗ ಎಂಕೊಂಜಿ ಖುಷಿತ ವಿಚಾರ ಎದುರಾತದ ದುಬೈಡ್ ನಮಕೊಂಜಿ ಜನ ಪರಿಚಯ ಆತೀರಿ ಏರ್ ಪಂಡ ಮಸ್ತ್ ಪೆರ್ಮೆಡ್ ಪನ್ಪೆ ದಾಯ ಪಂಡ ನಮ್ಮ ತುಳುನಾಡು ತಕಲು ಪಂದ್ ಸೊ ತುಳುನಾಡು ತಕಲು ನಮ್ಮ ಪರಿಚಯ ಆತೀರಿ ಸರ್ ನಮಸ್ತೆ ಈರ್ನ ಪುದರ್ ಸರ್ ಅನ್ವರ್ ಪಂದ್ ಸರ್ ವಿಪಿನ್ ಓಕೆ ನೈಸ್ ಟು ಮೀಟ್ ಯು ಸರ್ ಮಸ್ತ್ ಖುಷಿ ಆಂಡ್ ನಮ್ಮ ಒಂಜಿ ತುಳುನಾಡು ತಕಲ್ ತಿಕ್ಕೇರಿ ಸೊ ಇನಿ ಕಾಂಡೆ ಏನು ವಾಕಿಂಗ್ ಬರೋಂದಿತ್ತೆ ಸೊ ವಾಕಿಂಗ್ ಬಂದಾಗ ಇಂಕೊಂಜಿ ಇಂಡಿಯಾಗೆ ಮನಿ ಟ್ರಾನ್ಸ್ಫರ್ ಮನ್ಪೊಡು ಬಂದಿತ್ತಂಡು ಸೊ ಆತನಾಗ ನಮ್ಮ ಒಂಜಿ ಸರ್ನ ಇಂಕ್ ಮನಿ ಟ್ರಾನ್ಸ್ಫರ್ ಮಲ್ದಿರಿ ಸೊ ಇಂಬೇರೆಗೆ ಮಸ್ತ್ ಧನ್ಯವಾದ ಮನ್ಪೆ ಸೊ ಸರ್ ಒಂಜಿ ರಡ್ಡು ಪಾತೆರ ಪಾತರ್ಲಿ ಥ್ಯಾಂಕ್ ಯು ಸರ್ ಸರ್ Okay, brother. Nice to meet you. ಥ್ಯಾಂಕ್ ಯು ಸೋ ಮಚ್ ಗುಡರ ತಿಕ್ಕಗ ಜೈ ತುಳುನಾಡು ದುಬೈಡ್ ನಮ್ಮ ತುಳುನಾಡು ತಕ್ಕಲು ತಿಕ್ಕನಾಗ ಆ ಖುಷಿನ ಪಂಡ್ರೆನೆ ಸಾಧ್ಯ ಇಜ್ಜಿ ಅಂಚದ ಆ ಖುಷಿತ ಒಟ್ಟಿಗೆ ಈ ಲಾಗುನ ಎಂಡ್ ಮಂತೊಂದಿಲ್ಲ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋಸ್ ತೊಂದಿಲ್ಲ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತು ವಿಡಿಯೋ ತೊಲೆ ಪಂದಕ್ಕೆ ಏನ್ವೆ